ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರ್ ಮಾತ ಇಂದು ಲಾಸ್ಟ್ ವೀಕ್ದ ವಿಡಿಯೋ ಪಂಡ ಅಣ್ಣನ ಬರ್ಡೇ ಇತ್ತಂಡು ಅಂಚೆ ಎಂಕ್ಲೊಂಜಿ ಇಲ್ಲಡೆ ಇಲ್ಲಿಯ ಸೆಲೆಬ್ರೇಷನ್ ಮಂತಿತ್ತ ಅಂಚ ಅವೆನ್ ನಿಕಲ್ಡ ಶೇರ್ ಮಲ್ಪುಗ ಅಂದ ಅಂಚೆನೆ ಅಣ್ಣನ ಈ ಸಲದ ಲಾಸ್ಟ್ ಬ್ಯಾಚುಲರ್ ಬರ್ಡೇ ಅಂಚ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಪುಣುಂದೆನ್ಮೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. Happy birthday. Last bachelor birthday. Happy birthday. Thank you. Barka barka. Pardon. Once it copy not something a song one. Hi. Hi materegla ini Thursday ancha duty pura dillag batta ಅಂಚೆತ್ತೆ ಬಯ್ಯ ದೋಸೆ ತಿಂದ್ರೆ ಸ್ಯಾಂಡ್ ಅಂಚ ನಮ್ಮ ಇಲ್ಲದಲ್ಪನ ಒಂಜಿ ರೆಸ್ಟೋರೆಂಟ್ ಉಂಡು ಊರ್ದಕ್ಕನ ಉಡುಪಿ ರೆಸ್ಟೋರೆಂಟ್ ಅಂಚ ಅಡಿ ಬೈದ ಅಪ್ಪಂಡ ಉಲಾಯ್ಪೋ ಪೂಜ ಗಾಡಿಡೆ ಕುಲ್ ತಿನ್ಕಂದ ಅಂಚ ಇರಕ್ ದೋಸೆ ಬೋಡೆ ಆ ಇಡ್ಲಿ ಬೋಡೆ ದೋಸೆ ಬೋಡೆ ದೋಸೆ ಇಂಚ ತಿನ್ಪಿನಿ ದೊಡ್ಡ ಕಾಂಡೆ ದೊಡ್ಡ ಮಂತು ಕೊಡ್ತಾರೆ ತಿರುಗಿ ದೋಸೆ ಬಟರ್ ಬತ್ತದು ಬರ್ಕೊಂಡಿಯೋ ಸಿಪ್ ಮನ್ಪುಲ ಕಾಫಿ ಬಿಡು ಕಾಫಿ ಐಸ್ ಎತ್ತ ಲಸ್ಸೆ ದೋಸೆ ಪೂರ ತಿಂದ ಹೆಂಗ್ಲಿತ್ತ ಇಲ್ಲ ಬತ್ತ ಸಾ ಈಗ ನಿದ್ರೆ ಬರೋದುಂಡುಗೆ ಮುಂದಾದೆ ಏನು ಏರೋಪ್ಲೇನ್ ಎಂದಾದೆ ಏನು ಕ್ಯಾಟ್ ಡಾಗ್ ಏನು ಡಾಗ್ ಇಂಚ ಮಂಪುನು ಕ್ಯಾಟ್ elephant bird elephant ancha manpune dog ancha manpuna
ಸಾಯ್ ಸ್ಲೀಪ್ ಮನ್ಪೋಗನೆ ಸ್ಲೀಪ್ ಎಂಚ ಮನ್ಪೋನೀರು ಅಂಚ ಸ್ಲೀಪ್ ಮನ್ಪೋರೇರು ಅಪ್ಪೋ Say bye. Mama Popine. Good morning. Hey now. Hey now. ಇದಾಯ್ತು ಜನ ಕಣಪ್ಪ ಅದ ಗಾರ್ಡನ್ ಕ್ಲೀನ್ ಮಾಡ್ತಾರೆ ಫ್ರೈಡೇ ಕ್ಲೀನಿಂಗ್ ಇರ್ನೇನೆ